ಬೇರೆ 5 ವರ್ಷ ಈ ಫೆನ್ಸಿ ಇಂಟೀರಿಯರ್ ಸಂಸ್ಥೆ ಕಾಂಡು ಒಂದು ತಿಂಗಳು ಒಂಜಿ ಒಂಜಾರಡ್ ಬರೋಂತಿನತೆ ಆರ್ಡರ್ಸ್ ಮಾತ ಒಂದೇ ಇಂಪ್ರೂವ್ ಆದ ಒಂಜಿ 40-45 ಇಲ್ಲು ಮುಟ್ಟ ರೀಚ್ ಆಯ್ತು ದಾದ ಇತ್ತಂಡ ಯೋಚನೆ ಅನ್ಪುಲಿ ಒಂಜಿ ಸೈಟ್ ಡೈರೆಕ್ಟ್ ಸಾಧಾರಣ ಒಂಜಿ 2 ತಿಂಗಳು ವರ್ಕ್ ಮಾಡ್ಕೊಂಡಿರ್ತಾರೆ ಮುಲ್ಪ ಒಂಜಿ 10-16 ದಿನ ಒಂಜಿ ಕಂಪ್ಲೀಟ್ ಆದ ಇತ್ತೆ ಬರ್ಕೊಂಡು ಪ್ಲೈವುಡ್ ಮಾತಾಡ ಕ್ವಾಲಿಟಿ ಪ್ಲೈವುಡ್ಸ್ ಮಾತ ಬರ್ಕೊಂಡು ಅಲ್ಯೂಮಿನಿಯಂ ಆಕ್ಚುಲಿ ಏನು ಮಾಡಿ ಇದಕ್ಕೆ ಒಂತ ಲೈಟ್ ವೇಟ್ ಬರ್ಕೊಂಡು ಲುಕ್ ವೈಸ್ ಒಂತ ಇದಕ್ಕೆ ಚೇಂಜಸ್ ಇಪ್ಪ ಇದು ಜನಕ್ಕೆ ಲೇಬಲ್ ಆತ ಫ್ಯಾಷನ್ ತೂಕನೆ ತಂದೆ ಇದಕ್ಕೆ ಮಲ್ಲ ಡ್ಯೂರಬಿಲಿಟಿ ಎಲ್ಲ ತೂಪಿದ್ದಾರೆ ಆಕ್ಚುಲಿ ಬಾಕಿ ಕಟ್ಟೆ ಮಾತ ಒಂಜಿ 20-30 ಕಲರ್ಸ್ ಇಪ್ಪ ಬಟ್ ಎಂಕ್ಲ 1000+ ಕಲರ್ಸ್ ಉಂಟು ಈರನ ಫೋಟೋ ಇರೋ ರೂಮ್ ಮಾಡು ಮಲ್ಲ ಫೋಟೋ ಮಾಡು ಒಂದು ಲಾಂಚನೆ ಹೈಯೆಸ್ಟ್ ರಿವ್ಯೂಸ್ ಇತ್ತನ ಅಂದ್ರೆ ನಮ್ಮನೆ ಅನ್ಕೊಂಡು 4 ಗೋಡೆ ಕಟ್ಟಿಂದ ఒక ಪೂರ ಮಲ್ತ್ಕೊರ್ಪಾರೆ ನಿಖಿಲ್ನ ಇಲ್ಲಿ ಬಾರ ಸೋಕೋಡು ಇಲ್ಲ ಒಂಜಾತ ಕಬೋರ್ಡ್ ಸೋಕುಡು ಮಲ್ಪೋಡು ಅತ್ತಂದಂಡ ಇಲ್ಲದ ಸುತ್ತಮುತ್ತದ ಇಲ್ಲದ ಉಲಾದ ಇಂಟೀರಿಯರ್ಸ್ ಸೋಕ್ ಮಲ್ಪೋಡು ಕಡಿಮೆ ರೇಟ್ ಮಲ್ಪೋಡು ಒಂದು ಬಂಡಂದಂಡ ಐಕ್ ಭಾರಿ ಎಡ್ಡೆ ಸರ್ವಿಸ್ ಕೊರೊಂದು ಪುನಕ್ಲದ ಏರೊಂದು ಕೇಂಡ ಅವು ಫೆನ್ಸಿ ಇಂಟೀರಿಯರ್ ಸಂಪ್ಯಾಡುಲ್ಲ ಇನಿ ದಾಗಂದ್ ಬಂಡ ಇನ್ ಯಾರಿಗೆ 5ನೇ ವರ್ಷದ ಅರ್ನ ಒಂಜಿ ಕಂಪನಿಗೆ 5 ವರ್ಷ ಪೂರೈಕೆಂಡು ಕಂಗ್ರಾಚುಲೇಷನ್ ಸರ್ ಆಲ್ ದಿ ಬೆಸ್ಟ್ ಬೇರೆ ಐತ ಮಾಲಕರು ಸತೀಶ್ ರೈ ಏರ್ಪಾಡು ಮಾಡಿದ್ರು ಸರ್ ಐತ 5 ವರ್ಷ ಪುತ್ತೂರು ಇಪ್ಪು ಸುಳ್ಯ ಇಪ್ಪು ಬೆಳ್ತಂಗಡಿ ಇಪ್ಪು ಅತ್ತ ಇಡೀ ದಕ್ಷಿಣ ಕನ್ನಡ ಇಪ್ಪು ಎಂಚೆತ್ತನ್ ಸರ್ ಸಪೋರ್ಟ್ ಎಂಗ್ಲ ಸ್ಟಾರ್ಟಿಂಗ್ ಮುಲ್ಪ ಫ್ಯಾಕ್ಟ್ರಿ ಮನ್ಪುನಾಗ ಜನಕ್ಲೆಲ್ಲ ಗೊತ್ತಿಜಂಡ ಒಂದು ಹೆಚ್ಚಿನ ಒಂಜಿ ಬ್ಯಾಂಗ್ಳೂರ್ದ ಬರ್ತದೆ ಮುಲ್ಪ ಫ್ಯಾಕ್ಟ್ರಿ ಮಂತ್ ಜಾತಿ ಗೊತ್ತಿಪ್ಪಿನತಂದೆ ಬಟ್ ಐತ ಬಗ್ಗೆ ಏರಿಗ ನಾಲೆಜ್ ಇತ್ತಂಡು ಎಂಕ್ಲ ಆ ನಾಲೆಜಿನ ಬೇರೆ ಜನಕ್ಕೆ ತೆರಿಪಾರನೆ ಸಾಧಾರಣ ಒಂಜಿ 2-3 ವರ್ಷ ಆಯ್ತು ಒಟ್ಟಿಗೆ ಸ್ಟಾರ್ಟಿಂಗ್ ಮಲ್ಪನ ಎಂಕ್ಲಿಗೆ ಲಾಕ್ಡೌನ್ ಬೇರೆ ಸ್ಟಾರ್ಟ್ ಆಯ್ತು 2019 ಸ್ಟಾರ್ಟ್ ಮಂತ್ ಬಿಟ್ಟಿಗೆ ಇಮಿಡಿಯೇಟ್ ಲಾಕ್ಡೌನ್ ಸ್ಟಾರ್ಟ್ ಆಯ್ತು ಒಂಜಿ ಬಾರಿ ಮಲ್ಲ ಇಫೆಕ್ಟ್ ಅಂತ ಅಂದ್ರೆ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಪ್ರಾಜೆಕ್ಟ್ ಅಂತ ಆಕ್ಚುಲಿ ಬಟ್ ಎಂಜಿನ ಎಂಕ್ಲೆ ಜನಕ್ಕೆ ತೆರಿಪಾಡತ್ತ ಆಮೇಲೆ ಎಂಜಿನ ಐನಾತ್ ಎಂಕ್ಲೆ ಸೋಷಿಯಲ್ ಮೀಡಿಯಾ ಜಾಸ್ತಿ ಯೂಸ್ ಮಾಡ್ತಾ ಬಟ್ ಒಂದು ತಿಂಗಳು ಒಂಜಾರಡ್ ಬರೋಂತಿನತೆ ಆರ್ಡರ್ಸ್ ಮಾತ ಅವಳ ಎನ್ಕ್ವೈರೀಸ್ ಕಮ್ಮಿ ಆರ್ಡರ್ಸ್ ಕನ್ಫರ್ಮ್ ಆವಂತಿಲ್ಲ ಒಂಜಾರಡ್ ಆವಂತಿನತೆ ಬಟ್ ಐದು ಎಂಜಿನ ಜನಕ್ಕೆ ಒಂದಂತ ರೀಚ್ ಆಗೋದು ಯಾಕಂದ್ರೆ ಐತೆ ಸಾಫ್ಟ್ವೇರ್ ನಮ್ಮ ಲಾಕ್ಡೌನ್ ಟೈಮ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಸರ್ಕಲ್ ಮಾತ ಬ್ಯಾಂಗ್ಳೂರ್ದು ಊರುಡಕ್ಲೆ ವರ್ಕ್ ಫ್ರಮ್ ಹೋಮ್ ಆಪ್ಷನ್ ತಿಕ್ಕೋಯ್ತೇನೆ ಅಪ್ಪ ಎಂಜಿನ ಅಕ್ಲೆಗೆ ಮಾತ್ರ ನಾಲೆಜ್ ಇತ್ತು ಬ್ಯಾಂಗ್ಳೂರ್ ಇತ್ತನಕ್ಲೆ ಮಾತ್ರ ನಾಲೆಜ್ ಇತ್ತು ಅಂಚೆ ಎಂಜಿನ ಜನಕ್ಕೆ ಮುಲ್ಪ ಪರಿಹಾರದವ್ರಿಗೆ ತೆರಿಯೋ ಅಂದ್ಕೊಂಡು ಅಂಚೆ ಅಪ್ಪ ಎಂಗ್ಲ ಬಿಸಿನೆಸ್ ಅಂತ ಗ್ರೋ ಆಗೋಗ್ತದೆ ಇತ್ತವೇ ಎಂಗ್ಲ ಫಸ್ಟ್ ಇಯರ್ ಬಾರಿ ಕಮ್ಮಿ ಇತ್ತು ಬಟ್ ಸೆಕೆಂಡ್ ಇಯರ್ ಆಗಿ ಒಂದೊಂದು ಇಂಪ್ರೂವ್ ಆದ ಇತ್ತೆ ಎಂಗ್ಲ ಆಲ್ಮೋಸ್ಟ್ ಒಂಜಿ 40-45 ಇಲ್ಲು ಮುಟ್ಟ ರೀಚ್ ಆಯ್ತು ದಾದ ಮಲ್ಪಡು ಸರ್ ಇಂಟೀರಿಯರ್ಸ್ ಮಲ್ಪೊಂಡ ಮಾತಾಡ್ಲಂಟರು ಅಯ್ಯೋ ಭಯಂಕರ ರೇಟ್ ಆ ಒಂದು ಅಂದ್ರೆ ಈರೆಗ್ ಕಮ್ಮಿ ಇಂಟೀರಿಯರ್ ಮಲ್ಪುನ ಇತ್ತಂದಂಡ ಈರೇನು ಸಂಪರ್ಕ ಮಲ್ಪರ ಎಂಕ್ಲು ಪನ್ಪ ಎಂಚ ದಾದ ಇತ್ತಂದಂಡ ಯೋಚನೆ ಅನ್ಪುಲಿ ಎಂಕ್ಲು ಫ್ಯಾಕ್ಟ್ರಿ ಇಂದು ಆಕ್ಚುಲಿ ಎಂಜಿನ ಬಂಡ ಇರಗ್ ಇಂಟೀರಿಯರ್ ಟೈಪ್ ದ ಇಂಟೀರಿಯರ್ಸ್ ಉಂಟು ಎಂಜಿನ ಬಂಡ ಒಂಜಿ ಇರಗ್ ಇಲ್ಲಡೆ ಬರ್ತದೆ ಜನಕ್ಲೆ ನಮ್ಮ ಕಾರ್ಪೆಂಟರ್ಸ್ ಇಲ್ಲಡೆ ಬರ್ತದೆ ಅಲ್ಪನೆ ನಮ್ಮ ಪ್ಲೈವುಡ್ ಮಾತ ಪಾಡ್ದು ಇನ್ನು ಪ್ರೆಸ್ಸಿಂಗ್ ಕಟ್ಟಿಂಗ್ ಎಕ್ಸ್ಪೆಂಡ್ ಬರ ಕೈಟೆ ಪಾಡ್ವೇರು ಬಟ್ ಎಂಕ್ಲ ಅಂಚತ್ತೆ ಎಂಕ್ಲ ಎಂಕ್ಲ ಫ್ಯಾಕ್ಟ್ರಿ ಕಂಪ್ಲೀಟ್ ರೆಡಿ ಆಗ್ತದೆ ಬಂಡ ಫ್ಯಾಕ್ಟ್ರಿ ಇರಗ್ ಫಸ್ಟ್ ಆಫ್ ಆಲ್ ಇದಕ್ಕೆ ಪಕ್ಕಾ ಫಿನಿಶಿಂಗ್ ಇಟ್ಕೊಂಡು ಫಿನಿಶಿಂಗ್ ಪಂಡ ಇವನ್ ಕಟ್ ಆಫ್ ಲೈಕ್ ಮೆಜರ್ಮೆಂಟ್ ಕಟ್ ಮಾಡ್ಕೋ ನೆಟ್ ಇದು ಕಟ್ಟಿಂಗ್ ಮೆಷಿನ್ ಮತ್ತೆ ಇದಕ್ಕೆ ನೆಟ್ ಕಟ್ಟ ಏನಿದ್ದಾರೆ ಇದಕ್ಕೆ ದಾಲ ವ್ಯತ್ಯಾಸ ಆಗುತ್ತೆ ಇದಕ್ಕೆ ಊಲ ಲೈನ್ ಎಡ್ಡೆ ಮ್ಯಾಚ್ ಆಗುತ್ತೆ അതിനൊട്ടിಗೆ ഇതിന്റെ ക്വാളിറ്റി പറഞ്ഞു പക്ക ഞങ്ങൾ പ്രസ്സിംഗിൽ ആൾമോസ്റ്റ് ಒಂಜಿ ಆಜ್ ಪಟನ್ ಐಕ್ ವೇಟ್ ಬೋರ್ನ್ ಆಕ್ಚುಲಿ ಪ್ರೆಸ್ಸಿಂಗ್ ಅದಕ್ಕೆ ಪ್ಲೈವುಡ್ ಮಿತ್ತಿಗೆ ಸೊ ಅಪ್ಪಗೆ ಇದಕ್ಕೆ ಅದಕ್ಕೆ ಬಬಲ್ಸ್ ಮತ್ತೆ ಬರ್ಕೊಂಡು ಚಾನ್ಸಸ್ ಬಾರಿ ಕಮ್ಮಿ ಐತೆ ಒಟ್ಟಿಗೆ ಎಕ್ಸ್ಪ್ಯಾಂಡಿಂಗ್ ಮೆಷಿನ್ ಅಂತಾನೆ ಇದಕ್ಕೆ ಸೈಟೆಡ್ ಬಾರ್ನ ಎಕ್ಸ್ಪ್ಯಾಂಡಿಂಗ್ ಮೆಷಿನ್ ಇದಕ್ಕೆ 0.8 mm thickness ಮಾಡುವ ಬಟ್ ನಮ್ಮ ಬಾರ್ಡ್ ಮಾತ್ರ 2 mm thickness ದಾಂಡ ಮೆಷಿನ್ ರನ್ ಆಪುಂಡು ಮಾತಲ್ಲ ಬೊಕ ಐತೆ ಒಟ್ಟಿಗೆ ಎಂಜಿನ ಇದಕ್ಕೆ ಫಾಸ್ಟ್ ಅದು ವರ್ಕ್ ಆಪುಂಡು ಪಂಡ ಇದಕ್ಕೆ ಒಂಜಿ ಸೈಟ್ ಡೈರೆಕ್ಟ್ ಸಾಧಾರಣ ಒಂಜಿ 2 ತಿಂಗಳು ವರ್ಕ್ ಮಾಡ್ಕೊಂಡಿರ್ತಾರೆ ಮುಲ್ಪ ಒಂಜಿ 10-16 ದಿನ ಒಂಜಿ ಕಂಪ್ಲೀಟ್ ಆಗುತ್ತೆ ಐತೆ ಒಟ್ಟಿಗೆ ಅಪ್ಪಗೆ ಎಂಜಿನ ಇದಕ್ಕೆ ರೇಟ್ ಲಾತೆ ರೇಟ್ ಇದಕ್ಕೆ ಸೈಟ್ ಮಲ್ಪನಕ್ಕೆ ಸ್ಕ್ವೇರ್ ಫೀಟ್ ಲೆಕ್ಕ ಇದಕ್ಕೆ 200-300 ರೂಪಾಯಿ ಚಾರ್ಜ್ ಮಾಡ್ತಾರೆ ಸ್ಕ್ವೇರ್ ಫೀಟ್ ಬಟ್ ಅವು ಮುಲ್ಪ ಮಂತ್ರ ಇದಕ್ಕೆ ಮೆಟೀರಿಯಲ್ ಕಾಸ್ಟ್ ಜಾಸ್ತಿ ಇಪ್ಪುಂಡು ಮೆಟೀರಿಯಲ್ ರೇಟ್ ಜಾಸ್ತಿ ಇಪ್ಪುಂಡು ಮುಲ್ಪ ಅಪ್ಪ ನಾವು ಇಲ್ಲಿಗೆ ವರ್ಕ್ ಮಾಡೈತಲ್ಲ ಏತು ಇನ್ವೆಸ್ಟ್ಮೆಂಟ್ ಕ್ವಾಲಿಟಿ ಮೆಟೀರಿಯಲ್ ಇಂಕ್ ಮಾಡುವ ಅಪ್ಪಗೆ ಎಂಜಿನ ಇದಕ್ಕೆ ಮುಲ್ಪದ ಇಂಗ್ಲ ಲೇಬರ್ ಚಾರ್ಜ್ ಕಮ್ಮಿ ಇಪ್ಪುಂಡು ಐಟ್ ಫ್ಯಾಕ್ಟ್ ಆಗಿದ್ದರೆ ಲೇಬರ್ ಚಾರ್ಜ್ ಕಮ್ಮಿ ಇಪ್ಪುಂಡು ಲೇಬರ್ ಚಾರ್ಜ್ ಕಮ್ಮಿ ಇತ್ತೆ ಪಾಡ್ನಲ್ಪ ಮಾತಾರ್ಲ ಒಪಿನಿಯನ್ ಎಂಕ್ಲೆಗ್ ತಿಕ್ಕಿನ ಪ್ರಕಾರ ಕಮ್ಮಿ ಡಾಪುಂಡು ಬೊಕ ಕ್ವಾಲಿಟಿ ಡಾಪುಂಡು ಇತ್ತೆ ಓವು ಮಾತ ಇಪ್ಪುಂಡು ಸರ್ ಇಡ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ ಅತ್ತಂದ ಬೇತ ಐಟ್ ಟೈಪ್ಸ್ ಉಂಡ ಅಂದೆ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ಸ್ ಉಂಡು ಕೆಲವರು ಎಂಜಿನ ಮಂಡ ಎಂಕ್ಲೆಗ್ ಒಂದು ಪ್ಲೈವುಡ್ ಬರ್ಚಿ ಪಂಡ ಜನಕ್ಲ ಮೆಂಟಾಲಿಟಿ ಎಂಜಿನ ಪಂಡ ಪ್ಲೈವುಡ್ ಅವು ಪೂರ ಸೂರಿ ಬುಂಡ ಒಂದು ಮಾತ ಇಪ್ಪುಂಡು ಲೈಫ್ ಇಪ್ಪುಜಿ ಅಂತ ಬಟ್ ಇತ್ತೆ ಬರ್ಪುಂಡು ಪ್ಲೈವುಡ್ ಮಾತಾಡ ಕ್ವಾಲಿಟಿ ಪ್ಲೈವುಡ್ಸ್ ಮಾತ ಬರ್ಪುಂಡು ಪ್ರೊಸೆಸಿಂಗ್ ಮಾತ ಡಿಫರೆಂಟ್ ಆದ ದುಮ್ಮದಲ್ಲ ಕತ್ತೆ ಬಟ್ ಐಕ್ ಪಡದ ಜನಕ್ಲ ಎಂಕ್ಲೆ ಅಲ್ಯೂಮಿನಿಯಂ ಅವದಲ್ಲ ನೀರು ದಾಲ ರೆಜ್ಜಿ ರಸ್ಟ್ ಬರ್ತಾರೆ ರಜ್ಜಿ ಅಂಚೆ ಮಾತ ಬರ್ತಾರೆ ಬಟ್ ಅಂಚೆ ಪಂಡದ ಎಂಜಿನ ಇಕ್ಲ ಅಲ್ಯೂಮಿನಿಯಂ ದ ಮಂತದಲ್ಲ ಅಲ್ಯೂಮಿನಿಯಂ ಆಕ್ಚುಲಿ ಎಂಜಿನ ಪಂಡ ಇದಕ್ಕೆ ಒಂತ ಲೈಟ್ ವೇಟ್ ಬರ್ಪುಂಡು ಲುಕ್ ವೈಸ್ ಒಂತ ಇದಕ್ಕೆ
ಚೇಂಜಸ್ ఇప్పుడు ಮೊನ್ನೆ ಆತ್ ನೆತ್ತ ಇರ ಪ್ಲೈವುಡ್ ಇಂತ ಜನಂಡ ಇರಕ್ಕೆ ಲುಕ್ ವೈಸ್ ಬರ್ಕೊಂಡು ಇದು ಜನಕ್ಕೆ ಲೇಬಲ್ ಆತ ಫ್ಯಾಷನ್ ತೂಕನೆ ತಂದೆ ಇರಕ್ಕೆ ಮಲ್ಲ ಡ್ಯೂರೇಬಿಲಿಟಿ ಎಲ್ಲ ತೂಕಿದ್ದಾರೆ ಆಕ್ಚುಲಿ ಬಟ್ ಅಂಚೆ ಮಾಡಿದ ಡ್ಯೂರೇಬಲ್ ಎಲ್ಲ ಬರ್ಕೊಂಡು ಒಟ್ಟಿಗೆನೆ ಇರಕ್ಕೆ ಕ್ವಾಲಿಟಿ ಎಲ್ಲ ಬರ್ಕೊಂಡು ಲುಕ್ ಎಲ್ಲ ಬರ್ಕೊಂಡು ಓಕೆ ಇತ್ತಿರೆ ಕಾಲ್ ಮಲ್ತಂಡ ಈರೆ ಪೋದು ಸೈಟ್ ವಿಸಿಟ್ ಮಲ್ಪರ ಅಂದೆ ಎಂಕನೆ ಹುಡುಗರನ್ನ ಕಡೆ ಪಡ್ತಾನೆ ಎಂಕ್ಲು ಹೋದು ಸೈಟ್ ವಿಸಿಟ್ ಮಂತದ ಅಲ್ಪ ಮೆಜರ್ಮೆಂಟ್ ತಗೊಂತದ ಬತ್ ಮುಲ್ಪ ಫ್ಯಾಕ್ಟರಿ ರೆಡಿ ಮಲ್ಪ ಪಂಡ ಅಕ್ಲೆ ಇತ್ತೆ ಎಂಕ್ಲು ಎಂಜನ ಬಾಕಿ ಕಡೆ ಇರೆ ಮಾತ ಒಂಜಿ 20 30 ಕಲರ್ಸ್ ಇಪ್ಪ ಬಟ್ ಎಂಕ್ಲು 1000 ಪ್ಲಸ್ ಕಲರ್ಸ್ ಉಂಟು 1000 ಪ್ಲಸ್ ಕಲರ್ಸ್ ಉಂಟು ಓಕೆ ಇದಕ್ಕೆ ವೆಕ್ಕಲ ಮ್ಯಾಚ್ ಮಲ್ಪಲಿ ಇರ ಡ್ರೆಸ್ ಗಳ ಮ್ಯಾಚ್ ಮಲ್ಪಲಿ ಓಕೆ ಅಂಚಿನ ಒಂದು ಫೆಸಿಲಿಟಿ ಉಂಟು ಫೆಸಿಲಿಟಿ ಉಂಟು ಐತ ಒಟ್ಟಿಗೆ ನಮಕ್ ವಾಲ್ ಪೇಪರ್ ಮತ್ತ ಇರ ಬೋರ್ಡ್ ಲೆಕ್ಕ ಕಸ್ಟಮೈಸ್ ವಾಲ್ ಪೇಪರ್ ಇತ್ತೆ ಈರ್ನನೆ ಫೋಟೋ ವನ್ನೆ ಈರ್ನನೆ ಫೋಟೋ ಇರೋ ರೂಮ್ ವಾರ್ಡ್ ಮಲ್ಲಡ್ ಫೋಟೋ ವಾರ್ಡ್ ಒಂದು ಲಂಚನೆ ಐನೆಕ್ಲು ಮಂತ್ ಕೊಡ್ಪ ಈರನ್ ಜಟ್ಟ ಕ್ಯಾಮೆರಾ ಡಿ ಫೋಟೋ ದಪ್ಲೆ ಈರ್ನ ರೂಮ್ ಗೊಂಚಿ ಈರ್ನ ಫೋಟೋ ಏನ ಫೋಟೋ ಇಂಚ ಒಂದು ಲೈತೆ ಎಂದು ನಿಕ್ಲೆ ವಾಲ್ ಪೇಪರ್ ಅಂದೆ ಒಂದು ಲಂಚನೆ ಒಂದು ಎಲ್ಲಿ ಫೋಟೋ ಇಂಕ್ ಬರ್ದಿದ್ದಾರೆ ಐನೆ ಮತ್ತೆ ಎಲ್ಲ ರಾಜ್ ಮಂತದೆ ಇಟ್ಲ ಗೋಡೆಗೆ ವಾಲ್ ಪೇಪರ್ ಮಂತ್ ಕೊರಿಯ ಗೋಡೆಗೆ ವಾಲ್ ಪೇಪರ್ ಮಂತ್ ಕೊರಿಯ ಸರ್ ಇತ್ತೆ 5 ವರ್ಷ ಅಂಡ್ ಇತ್ತೆ ಬರ್ಪುನ ಕಲಲ್ಲ ಮುಲ್ವ ಬರೋಡು ಸಂಪ್ಯಾಗೋರ ಬತ್ತದ ಫ್ಯಾಕ್ಟರಿ ತೋಲಿ ಖಂಡಿತ ಬರೋಡೆ ಆಯ್ತೊಟ್ಟಿಗೆ ಎಂಗ್ಲ ಗೂಗಲ್ ಮ್ಯಾಪ್ ಲೊಕೇಶನ್ ಉಂಟು ಇರಕ್ಕೆ ಗೂಗಲ್ ಇರಕ್ಕೆ ಫೆನ್ಸಿ ಇಂಟೀರಿಯರ್ಸ್ ಅಂತ ಸರ್ಚ್ ಮಾಡ್ತಾರೆ ಅತ್ತನ ಇಂಟೀರಿಯರ್ಸ್ ಮ್ಯಾನುಫ್ಯಾಕ್ಚರರ್ಸ್ ಪುತ್ತೂರು ಬಾಡ ಇಂಟೀರಿಯರ್ಸ್ ಪುತ್ತೂರು ಬಾಡ ಇರಕ್ಕೆ ನಮ್ಮ ಐಟ್ ಬರ್ಬೋದು ಫೆನ್ಸಿ ಇಂಟೀರಿಯರ್ಸ್ ನಮ್ಮ ಕಂಪನಿ ಪುದರ್ ಫೆನ್ಸಿ ಇಂಟೀರಿಯರ್ಸ್ ಇರಕ್ಕೆ ಒಂಚೂರು ಸರ್ಚ್ ಮಾಡ್ಬರ ಎಂಗ್ಲ ಪುದರ್ ಗೊತ್ತಿತ್ತು ಅಂದ್ರೆ ಇಂಟೀರಿಯರ್ಸ್ ಬಾಡಲ್ಲ ಎಂಗ್ಲ ಪುದರ್ ಐಟ್ ಬರ್ತದೆ ಫೆನ್ಸಿ ಇಂಟೀರಿಯರ್ಸ್ ಹೈಯೆಸ್ಟ್ ರಿವ್ಯೂಸ್ ಇತ್ತನ ಅಂದ್ರೆ ನಮ್ಮ ನೆನಪು ಓಕೆ ಸಂಪ್ಯ ಪೊಲೀಸ್ ಸ್ಟೇಷನ್ ದ ಪಕ್ಕಡೆ ಪುನವು ಫೆನ್ಸಿ ಇಂಟೀರಿಯರ್ಸ್ ಎರಡ ಬರ್ಪುನ ತಂದಂಡ ಬರೋಲಿ ಸರ್ 5 ವರ್ಷ ಪೂರೈಕೆ ಆಯ್ನಕ್ಕೆ ಎಂಕಲ್ ಒಂಜಿ ಅಭಿನಂದನೆ ಎಡ್ಡೆ ಅವಡೆ ನನಾತ್ ಎಡೆಡ್ಡೆ ಕೆಲಸ ಮಲ್ತೊಂದು ಬೋಲೆ ಮಾರಿ ಸಮಾಜಮುಖಿಲ ಕೆಲಸ ಮಾಡ್ತಾರೆ ಕೇವಲ ಇಂಟೀರಿಯರ್ಸ್ ಮಲ್ಪನ ಮಾತ್ರ ಸಮಾಜಮುಖಿ ಕೆಲಸ ಎಲ್ಲ ಮಲ್ತೊಂದು ಆಲ್ ದಿ ಬೆಸ್ಟ್ ಸರ್ ಎಡ್ಡೆ ಅವಡೆ ಒಂದು ಮೇರ್ನ 5 ವರ್ಷ ಈ ಫೆನ್ಸಿ ಇಂಟೀರಿಯರ್ ಸಂಸ್ಥೆ ಕಾಂಡೆ ಇತ್ತೆ ಏರ್ಮಾತ ಇಂಟೀರಿಯರ್ಸ್ ಮಲ್ಪಾರ ಉಲ್ಲರ ಹಾಕಲ್ದಲ್ಲ ನಿಕ್ಲೆ ಇಂಟೀರಿಯರ್ಸ್ ಮಲ್ಪೊಂದು ಇತ್ತಂದಂಡ ಮೇರೆ ಸಂಪರ್ಕ ಮಲ್ಪೊಲಿ ಸತೀಶ್ ರಾಯ್ ನೀರ್ಪಾಡಿ ಪಡೆದು ಅಂದು ಮಾತ್ರ ಆತದ ಇಂಗ್ಲ ಬ್ಯಾಂಗ್ಳೂರ್ಲ ಪೆನ್ಸಿ ಲೆದರ್ಸ್ ಮಾಡೋದುಂಡು ಆ ಪೆನ್ಸಿ ಲೆದರ್ಸ್ ಸ್ಟಾರ್ಟ್ ಸುಮಾರು ವರ್ಷ 2006 ಸ್ಟಾರ್ಟ್ ಮಾಡ್ತ ಅವು ಎಂಜಿನ ಮಣ್ಣೆಗ್ಲ ಕಾರ್ ಸೀಟ್ ಕವರ್ ಪ್ರೊಡಕ್ಷನ್ ಸಂಚನೆ ಸೋಫಾಸ್ ಹೆಡ್ಬೋರ್ಡ್ಸ್ ಸೀಟ್ ಕವರ್ಸ್ ಲೆದರ್ ಸೀಟ್ ಪಂಡದೆ ಪುತ್ತೂರು ಉಂಡ ಪುತ್ತೂರು ಸಪ್ಲೈ ಉಂಟು ಪುತ್ತೂರು ನಮ್ಮ ಸೌತ್ ಕೇಂದ್ರ ಮಲ್ಪಾರು ಖಂಡಿತ ಇಂಟೀರಿಯರ್ ಸೋಫಾ ಬೋರ್ಡ್ ಹೆಡ್ಬೋರ್ಡ್ ಕಾಟ್ ಹೆಡ್ಬೋರ್ಡ್ ಬೋರ್ಡ್ ಪಂಡ ಎಂಕ್ಲ ಅವೇ ಮೆಜರ್ಮೆಂಟ್ ಗೆ ಎಂಕ್ಲ ಬ್ಯಾಂಗ್ಳೂರ್ ಫ್ಯಾಕ್ಟರಿ ರೆಡಿ ಮಾಡ್ತದೆ ಐತೊಟ್ಟಿಗೆ ಬೆಡ್ ಎಲ್ಲ ಉಂಟೆಂಗಲ್ಲ ಪೂರ ಕಂಪ್ಲೀಟ್ ಒಂದು ಸೆಟಪ್ ಒಂದು ಇಲ್ಲಿಗೆ ಹೆಚ್ಚಿನ ಸೆಟಪ್ ಕೂಡ ಕಂಪ್ಲೀಟ್ ಉಂಟು ಇನ್ಕ್ಲೂಡಿಂಗ್ ಪೇಂಟ್ಸ್ ಮಾತ್ರ ಉಂಟು ಪೇಂಟ್ಸ್ ಉಂಟು ಫಾಲ್ ಸೀಲಿಂಗ್ ಟೆಕ್ಸ್ಚರ್ ಪೇಂಟ್ಸ್ ಕರ್ಟನ್ಸ್ ಮಾತ್ರ ಉಂಟು ಮೇಡಮ್ ಪೂರಲ್ಲ ಉಂಟೆ ಓಕೆ ಪಂಡ ಒಂಜಿ ಇಲ್ಲು ಕಟ್ಟು ನಕ್ಕಲು 4 ಗೋಡೆ ಕಟ್ಟಿಂದ ఒక ಪೂರ ಮಲ್ತು ಕೊರ್ಪಾರೆ ಖಂಡಿತ ಓಕೆ ಎಸ್ ತುಲೆ ಇಂಟೀರಿಯರ್ಸ್ ದ ಒಟ್ಟುಗೂ ಲೆದರ್ಸ್ ಫೆನ್ಸಿ ಲೆದರ್ಸ್ ಪಂಡದ ಒಂದು ಬೆಂಗಳೂರು ಪುನು ಅಂಡ ಇತ್ತೆ ಮುಲ್ಪಲ ಮಲ್ತೊಂದುಲ್ಲೇರು ದಾದ ಪಂಡ ಇಡೀ ಸೌತ್ ಕೇಂದ್ರಾಗ ವಿಸ್ತಾರ ಮಲ್ತದ್ದು ಮುಲ್ಪಲ ಒಂದು ಜಾತ್ ಕೆಲಸ ಮಲ್ತೊಂದುಲ್ಲೇರು ಬೆಡ್ ದ ಹೆಡ್ ಬೋರ್ಡ್ ಇಪ್ಪು ಬೆಡ್ ಇಪ್ಪು ಮಾತಲ್ಲ ಮಲ್ತೊಂದುಲ್ಲೇರು ಅರೆಗೆ ಎಡ್ಡಾಡು ಏರೆಂದಲ್ಲ ಬರೋಡು ಫ್ಯಾಕ್ಟ್ರಿ ತೋಡ್ದನ್ನ ಸಂಪ್ಯ ಪೊಲೀಸ್ ಸ್ಟೇಷನ್ ಪಕ್ಕ ಈಜಿಂದ ನೇರ ಸಂಪರ್ಕ ಮಲ್ಪೊಲಿ ಸತೀಶ್ ರಾಯ್ ನೀರ್ಪಾಡಿ ಪಂಡದು ಸರ್ ಥ್ಯಾಂಕ್ ಯು ಎಂಗ್ಲೊಂಟು ಪಾತ್ರನಕ್ಕೆ ನಿಖಲ್ ಸರ್ಚ್ ಮಲ್ಪಲೆ ಗೂಗಲ್ ಫೆನ್ಸಿ ಇಂಟೀರಿಯರ್ಸ್ ಅಂತ ಅಪ್ಪ ಗೊತ್ತಾಗ್ಬಿಡು ಲೊಕೇಶನ್ ಬರ್ಬಿಡು ಬಲೆ ಬತ್ತೂಲೆ ನಿಖಲ್ಗೆ ಬೋಡಾಯ ಲೆಕ್ಕ ನಿಖಲ್ನ ಇಲ್ಲದ ಇಂಟೀರಿಯರ್ಸ್ ಮಲ್ಪೊಲಿ ಅವಳ ಕಡಿಮೆ ರೇಟೆಡ್ ಮಲ್ಪೊಲಿ ತಯಂದು ಬೇರೆ ಉತ್ತಮ ಗುಣಮಟ್ಟದ ಫ್ಯಾಕ್ಟ್ರಿನ ಮುಲ್ಪ ಮಲ್ದಿರ ಅಂಚರ್ದದು ಲೇಬರ್ ಚಾರ್ಜ್ ಜಾಸ್ತಿ ಬರೋದು ಆಲ ಎಪ್ಪುಜಿ ಅಂಚರ್ದದು ನಿಖಲ್ ಒಂಜಿ ಟ್ರೈ ಮಲ್ಪಲೆ ಅಂದ್ಕೊಂಡು 5 ವರ್ಷ ಆಯ್ನೆಕೆರೆಗೆ ಶುಭ ಆಶಯನ ತಿಳಿಸೋ ಈ ಒಂದು ಎಲ್ಲ ಇಂಟರ್ವ್ಯೂ ಮುಗಿತೊಂದಲ್ಲ ಸುಧಾಕರ್ ಪಡೀಲ್ ನೊಟ್ಟಿಗೂ ದಾಮೋದರ ತೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. Navratan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navratan Electrical and Plumbing opposite Sachin Traders, Main Road, Darbe, Puttur. Contact 8105973951 9481644951 9663814451 08251 200 551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ